Hi guys, welcome back to my YouTube channel. Yani Madirengi pote. Madimedha bokka Madirengi da video onjette parde tuon bale. Anchene enane Instagram follow man place screen pudar barondi pundo anchene description de link kordipve. Nikle enk dadandala videos man pere panpunanda. Enk Instagram message man play. Ay bokka nikle dadandala kene rettinda enk Instagram message man play. Puttama banana. Puttama.
ಮೊಬೈಲ್ ಹಾಟ್ಸ್ಪಾಟ್ ಬೋರ್ಡಿಗೆ ಮದ್ಮೆದ ಉಂಟು ಮದ್ರಂಗಿದ ಉಂಟು ಈ ಥರ ನೂಕುದಾಡೋಣ ಅದ ಬೂರುಂಡೆಗೆ ಎತ್ಕೊಂಡು ಅರಮಂಡೆ ಮಾತ್ರ ದೋಜುಂಡು ಎಂಚಿನ ಬಗೆ ಇತ್ತು ನಿಮ್ಗೆ ಗೊತ್ತಾವಚ್ಚ ಎಂಚಿನ ಬಗೆ ಇತ್ತು ನಿಮ್ಗೆ ಗೊತ್ತಾವಚ್ಚ ತೋಜುಜಿ ಸದಸ್ಯನ್ನ ಮಾತ ಒನಸ್ಸುನೊಂದು ಗ್ಲಾಸ್ ಸದಸ್ಯನ್ನ ಒನಸು ಎಂಚಿರ್ತದೆ ಸೂಪರ್ ಅದು ಥ್ಯಾಂಕ್ ಯು ಸತ್ಯನಾರಾಯಣ ಪೂಜೆ ಅದು ಭಜನೆ ಅದು ಆ ಸೇವೆದ ಮನಸ್ಸು ಮಾಡ್ಬೋದು ಭಾರಿ ಎಡ್ಡೆ ಗೊತ್ತಾನತ್ತೆ ಏಪಲ ಮೀನುಗೋರಿಗೆ ಜೋಡು ತರಕಾರಿ ಮನಸ್ಸು ಸರಿ ಕರೆಕ್ಟ್ ಥ್ಯಾಂಕ್ ಯು ಕೋಡೆ ಮದ್ರಂಗಿ ದಲ್ಪರ್ತ್ ಬೇಗ ಬೈದ ಲೇಟ್ ಆದಿತ್ತನ್ 11 ಗಂಟೆ ಆದಿತ್ತನ್ ಮದ್ರಂಗಿ ದೀದಿಜ್ಜಾಣ ಅದಕ್ಕೋಸ್ಕರ ಹೆಂಗ್ ಬೇಗ ಬತ್ತಿತ್ತ ಇನಿ ಮದಿಮೆ ಪೋಂದುಲ್ಲೆ ಮದಿಮೆ ಯಾರ ಪಿದಾದ್ದೆ ಒಂದೇ ನಿಮಿಷ ಲೇಟ್ ಆಗ್ಬಿಡ ಕಲರ್ ಇಷ್ಟ ಆಡಿ ಹೋಗ್ಬೇಡ ಈ ಮಾತು ಮಾಡಿ ಗೊತ್ತಿದ್ದ ಈರ್ ಬನ್ನ ಲೇಟ್ ಅನ್ನತಿ ಈರ್ ಬನ್ನ ಲೇಟ್ పండుగ వస్తుంది నువ్వు ఇది అండు పక్క పోయింది ಎಂಕ್ಲೇಪ ವೈದ ದಾರಲ್ಲಿ
ನಿಕ್ಲೆಗ್ ಈ ಮದ್ವೆಂಗಿ ಮದಿಮೆದ ವಿಡಿಯೋ ಇಷ್ಟ ಆದಿಪ್ಪುನು ನಿನ್ವೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಮದ್ರೆಂಗಿದಲ್ಪ ಇತ್ತಲೆಕನೆ ವಿಡಿಯೋ ಎಡಿಟಿಂಗ್ ಮಂತ್ ಪಾಡ್ರಾಪಿಜಿ ದಾಯಪಂಡ ಅವಳು ಸಾಂಗ್ಸ್ ಪೂರ ದಿದಿಪ್ಪೆರ್ ಐನ್ ಮೂಲು ಯೂಟ್ಯೂಬ್ ಪಾಂಡ ಕಾಪಿರೈಟ್ ಬರ್ಪುಂಡು ಅಂಚ ಇಂಚನೆ ಸಿಂಪಲ್ ಆದ ಎಡಿಟಿಂಗ್ ಮಲ್ತದೆ ಬೊಕ್ಕ ಎಂಕ್ಲ ಮದ್ಮೆದ ಅಲ್ಪ ಒನಸೊಂಡುದು ಬತ್ತ ಅಂಚನೆ ಈ ವ್ಲಾಗ್ ಇಡೆ ಎಂಡ್ ಮನ್ಪೆ ನನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವೆ ಟೇಕ್ ಕೇರ್ ಬಾಯ್.